ನಮಸ್ಕಾರ. ಬೆಳೆಯುತ್ತಲೂ ಕಲ್ಪಗ ಆನ್ಲೈನ್ ಕ್ಲಾಸ್ ಇನ್ನಿತ್ತ ಪಾಠಗಳು ಫಸ್ಟಿಗೆ ನಮ್ಮ 2 ಜನ ಆ್ಯಡ್ ತುಕ ನ್ಯೂ ಬಿರಿಯಾನಿ ಮನೆ ದ ಸ್ಪಾನ್ಸರ್ ಫಾರ್ KKP ಆಲ್ ದ ಪ್ರೋಗ್ರಾಮ್ಸ್. ಬಿರಿಯಾನಿ ಮನೆ, ನ್ಯೂ ಬಿರಿಯಾನಿ ಮನೆ, ಇದು ಕನಕಪುರ ರೋಡಲ್ಲಿ ಗುಬ್ಲಾಳದಲ್ಲಿದೆ. ಅದಾದಮೇಲೆ ಜಯಪ್ರಕಾಶ್ ಶೆಟ್ಟಿ, ಟ್ರೀಡೆಂಟ್ ಇಂಡಸ್ಟ್ರೀಸ್ ಆ್ಯಂಡ್ ಪ್ರತೀಕ್ CNC ಆಲ್ ಬಿಲ್ಡ್, ಸಂತೋಷ್ ಶೆಟ್ಟಿ, ಉಡುಪಿ ಆಯುರ್ವೇದಿಕ್ ಸೆಂಟರ್ ಜಯನಗರ್ 4th ಬ್ಲಾಕ್, ಶ್ರೀವರ ಎಂಟರ್ಪ್ರೈಸಸ್ ರಾಮಕೃಷ್ಣ ಕವತ್ತರ್. ಓಕೆ, ಅದಾದಮೇಲೆ ನೆಕ್ಸ್ಟ್ ಇವತ್ತಿನ ಕ್ಲಾಸಲ್ಲಿ ಬಲೆತುಳು ಕಲ್ಪಕ. ಓಕೆ, ಕನ್ನಡ ಬರುತ್ತೆ .comಗೆ ಹೋಗೋಣ. ಅಲ್ಲಿ ಟಾಕಿಂಗ್ ವಿತ್ ಮೇಡ್. ಮೇಡ್ ಅಂದರೆ ಕೆಲಸದ ಆಳು. ಇದಕ್ಕೆ ಕೆಲಸದಕ್ಕಳು, ಕೆಲಸದ ಆಂಜು, ಕೆಲಸದ ಪುಂಜು ಆ ಥರ. ಪುಂಜು ಅಂದರೆ ಹೆಂಗಸು, ಆಂಜು ಅಂದರೆ ಗಂಡಸು. ಕೆಲಸದವ ಅಂದರೆ ಕೆಲಸದಕ್ಕಳು, ವರ್ಕರ್, ಕೆಲಸದಕ್ಕಳು. ಓಕೆ, ನಾವು selected talking with maid. This is last chapter. ಇಲ್ಲಿ ಕನ್ನಡ ಬರುತ್ತೆ .comಲ್ಲಿ. ಓಕೆ, ಫಾರ್ ಸ್ವೀಪಿಂಗ್ ಅಂದರೆ ಕಜವು ಅಡಿಪುಣಕ್ಕೆ ಸ್ವೀಪಿಂಗ್. ಕಸ ಗುಡಿಸುವುದು ಕಜವು ಅಡಿಪುಣ. ಅಂಬಿ ಅಡಿಪುಣ, ಸಗಣಿ ಗುಡಿಸುವುದು ಅಂಬಿ ಅಡಿಪುಣ. ಬಜಕ್ಕುರೆ ಅಡಿಪುಣ, ತರೆಗೆಳೆ ಅಂತ ಹೇಳ್ತಾರಲ್ಲ, ಲೀವ್ಸ್, ಡ್ರೈ ಲೀವ್ಸ್, ಅದು ತರೆಗೆಳೆಗೆ ಬಜಕ್ಕುರೆ ಅಡಿಪುಣ. ಕಜವು ಅಡಿಪುಣ. ಓಕೆ, ಅಡಿಪುಣ ಮೀನ್ಸ್ ಸ್ವೀಪಿಂಗ್. ಪ್ಲೀಸ್ ಬಿ ಆನ್ ಟೈಮ್, ಸಮಯಕ್ಕೆ ಸರಿಯಾದ ಇಪ್ಪುಡು. ಬಿ ಸಮಯಕ್ಕೆ ಸರಿಯಾದ 3 ಇಪ್ಪುಡು. ದಯದೀದ್ ಪ್ಲೀಸ್ ಬಿ ಆನ್ ಟೈಮ್, ಸಮಯಕ್ಕೆ ಸರಿಯಾದ ಇಪ್ಪುಡು. ವಾಟ್ ಟೈಮ್ ಕ್ಯಾನ್ ಯು ಕಮ್, ನಿಕ್ಕೆ ಏತ್ ಸಮಯಗೂ ಬರುಳಿ. ವಾ ಸಮಯಗೂ 3 ಇಪ್ಪುಲಿ. ಬರೋಲಿ ಮೀನ್ಸ್ ಕಮ್ ಕ್ವಶನ್ ಮಾರ್ಕ್. ವಾ ಸಮಯಗೂ ನಿಗ್ಲೆಗೆ ಇಡೆ ಬರೋಲಿ. ಓಕೆ, ಯು ಕಮ್ ಬೈ 6 AM, 6 ಗಂಟೆಗೆ ಬಲ. ಈ 6 ಗಂಟೆಗೆ ಬಲ. ಯು ಕಮ್ ಬೈ 6 AM. ಟೇಕ್ ಡೌನ್ ಮೈ ಮೊಬೈಲ್ ನಂಬರ್, ಎನ್ನ ಮೊಬೈಲ್ ನಂಬರ್ ದೆತ್ತನು. ಟೇಕ್ ದೆತ್ತನು, ಎನ್ನ ಮೊಬೈಲ್ ನಂಬರ್ ದೆತ್ತನು. ವಾಟ್ ಈಸ್ ಯುವರ್ ಮೊಬೈಲ್ ನಂಬರ್, ನಿನ್ನ ಮೊಬೈಲ್ ನಂಬರ್ ಎಂಚಿನ. ದಾದಾ, ನಿನ್ನ ಮೊಬೈಲ್ ನಂಬರ್ ಎಂಚಿನ. ವಾಟ್ ಎಂಚಿನ. ವೇರ್ ಈಸ್ ಯುವರ್ ಹೌಸ್, ವೇರ್ ಈಸ್ ಯುವರ್ ಹೌಸ್. ವೇರ್ ಅಂದರೆ ಎಲ್ಲಿ, ಎಲ್ಲಿ ನಿನ್ನ ಮನೆ. ನಿನ್ನ ವೇರ್ ಈಸ್ ಯುವರ್ ಹೌಸ್, ನಿನ್ನ ಇಲ್ಲಿ ಓಲು. ನಿನ್ನ ಇಲ್ಲಿ ಓಲು. ವಿಚ್ ಅದರ್ ಹೌಸಸ್ ಡೂ ಯು ವರ್ಕ್, ಬೇತೆ ವಾ ಇಲ್ಲಲು ವರ್ಕ್ ಮಂತೊಂದುಲ್ಲ, ಕೆಲಸ ಮಂತೊಂದುಲ್ಲ. ಬೇತೆ ವಾ ಇಲ್ಲಲು ಕೆಲಸ ಮಂತೊಂದುಲ್ಲ. ವಿಚ್ ಅದರ್ ಹೌಸ್, ಬೇತೆ ವಾ ಇಲ್ಲಿ. ಇಲ್ಲಿ ಮೀನ್ಸ್ ಹೌಸ್. ವಾ ವಿಚ್, ಓ
ಓವು ಇಲ್ಲಲು, ವಾ ಇಲ್ಲಲು ಅಂತೆಲ್ಲ ಒಂದೇ ಬರುತ್ತೆ. ಓಕೆ. ಯು ಆರ್ ಎಕ್ಸ್ಪೆನ್ಸಿವ್, ಐ ಕೆನಾಟ್ ಅಫೋರ್ಡ್, ಹೌ ಮಚ್ ಡೂ ಯು, ಓಕೆ. ಯು ಆರ್ ಎಕ್ಸ್ಪೆನ್ಸಿವ್, ಐ ಕೆನಾಟ್ ಅಫೋರ್ಡ್, ನಿನ್ನ ಮಜೂರಿ ಜಾಸ್ತಿ. ಯು ಆರ್ ಎಕ್ಸ್ಪೆನ್ಸಿವ್, ನಿನ್ನ ಮಜೂರಿ ಜಾಸ್ತಿ. ಈ ಎಕ್ಸ್ಪೆನ್ಸಿವ್. ಎಂಕ್ ಆತ್ ಕೊರ್ರ ಆಪುಜಿ. ಓಕೆ. ಹೌ ಮಚ್ ಡೂ ಯು ಚಾರ್ಜ್, ಈ ಏತು ದೆತೊನ್ ಬಾ, ನೀನು ಎಷ್ಟು ತಗೊಳ್ತೀಯ. ಈ ಏತು ದೆತೊನ್ ಬಾ, ಈ ಏತು ಚಾರ್ಜ್ ಮನ್ಪ. ಮೈ ನೇಮ್ ಈಸ್ ಮಮತಾ, ವಾಟ್ ಈಸ್ ಯುವರ್ ನೇಮ್, ಎನ್ನ ಪುದರ್ ಮಮತಾ, ಎನ್ನ ಪುದರ್ ಮಮತಾ. ವಾಟ್ ಈಸ್ ಯುವರ್ ನೇಮ್, ನಿನ್ನ ಪುದರ್ ಎಂಚ. ಫಾರ್ mopping, mopping means, even I am not showing what is mopping. Okay, leave it. For washing clothes, for washing clothes, washing ಅಂದ್ನ ಅರ್ಧನ, ಕ್ಲೋತ್ ಕುಂಟು, ಕುಂಟು ಅರ್ಧನ, ಅರ್ಧರೆ, ಕುಂಟು ಅರ್ಧರೆ ಏತದೆ ತುಂಬ. ಫಾರ್ ವಾಷಿಂಗ್ ಕ್ಲೋತ್ಸ್, ಕುಂಟು ಅರ್ಧರೆ, ಕುಂಟು ಅರ್ಧನ ಅಂದರೆ ಬಟ್ಟೆಗೆ ಇರೋದು. ಫಾರ್ ರೇ, ಕುಂಟು ಅರ್ಧರೆ. ವಾಷಿಂಗ್ ಯುಟೆನ್ಸಿಲ್ಸ್, ಪಾತ್ರೆಗಳು, ಪಾತ್ರೆ ದೆಕ್ಕರ. ಫಾರ್ ಕುಕ್ಕಿಂಗ್, ಅಡಿಗೆಗೆ, ಅಟ್ಟಿಲ್ ಮನ್ಪರ, ಅಟ್ಟಿಲ್ ಮನ್ಪರ ಅಥವಾ ಅಡಿಗೆ ಮನ್ಪರ. ಫಾರ್ ಕುಕ್ಕಿಂಗ್ ಅಂತ ಹೇಳ್ತಾರೆ, ಅಡುಗೆ ಮಾಡುವುದು, ಅದಕ್ಕೆ ಅಟ್ಟಿಲ್ ಮನ್ಪನ. ಓಕೆ. ನೆಕ್ಸ್ಟ್, ಹೌ ಮಚ್ ವುಡ್ ಯು ಚಾರ್ಜ್ ಫಾರ್ ಕುಕ್ಕಿಂಗ್, ಅಟ್ಟಿಲ್ ಮನ್ಪರ ಏತು ದೆತೊನ್ ಬಾ, ಅಟ್ಟಿಲ್ ಮನ್ಪರ ಏತು ದೆತೊನ್ ಬಾ. ಹೌ ಮಚ್ ವುಡ್ ಯು ಚಾರ್ಜ್ ಫಾರ್ ಸ್ವೀಪಿಂಗ್, ಕಜ ಹೊಡಿಪರ ಏತು ದೆತೊನ್ ಬಾ. ಯು ಹ್ಯಾವ್ ಟು ಸ್ವೀಪ್, ಮಾಫಿಂಗ್ ಆ್ಯಂಡ್ ವಾಷಿಂಗ್. ಮಾಫಿಂಗ್ ಅಂದರೆ ನೆಲ ಒರೆಸೋದ. ಓಕೆ. ಸ್ವೀಪ್, ಈ ಯು ಹ್ಯಾವ್ ಟು, ಈ ನಿಕ್ ಮುಲ್ಪ ಬತ್ತನ ಏನಕ್ಕೆ ಎಂಜಿನ ಕೆಲಸ, ಬತ್ತನ ಕಜ ಹೊಡಿಪೋಡು, ಮಾಫಿಂಗ್ ಮನ್ಪೋಡು, ವಾಷಿಂಗ್ ಮನ್ಪೋಡು. ಡೈಲಿ, ದಿನೋಲ. ಓಕೆ, ಓವರ್ಲ್ಯಾಪ್ ಆಗ್ತದೆ. ಓಕೆ, ಲೀವ್ ಇಟ್. ಹೌ ಮಚ್ ಡಿಶಸ್ ವಿಲ್ ಯು ಕುಕ್ ಡೈಲಿ, ಹೌ ಮಚ್ ಡಿಶಸ್ ಯು ಕುಕ್ ಡೈಲಿ. ಎಂಚಿನ ಮಾತ ದಿನಕ್ಕೆ ಅಡಿಗೆ ಮನ್ಪುವ. ಎಂಚಿನ ಮಾತ, ಎಂಚಿನ ಮಾತ ಏನೆಲ್ಲ ಅಂತ. ಹೌ ಮೆನಿ ಐಟಮ್ಸ್ ಡಿಶಸ್, ಎಂಚಿನ ಮಾತ ಅಡುಗೆ ಮನ್ಪುವ. ಕುಕ್ ಚಪಾತಿ ರೈಸ್, ಚಪಾತಿ ಮನ್ಪು, ರೈಸ್ ಮಲ್ಪು. ಬೊಕ್ಕ ಒನ್ ಸಬ್ಜಿ ಆ್ಯಂಡ್ ದಾಲ್, ಸಬ್ಜಿ ಮೀನ್ಸ್ ಕಜುಪು, ದಾಲ್, ದಾಲ್ ಅಂದ್ರೆ ಬೇಳೆ, ತುಳುವಳಿ ಅದೇ ಬರುತ್ತೆ ಬೇಳೆ ಅಂತ. ಚಪಾತಿ, ಚಪಾತಿ ರೈಸ್, ರೈಸ್ ಅಂದ್ರೆ ನುಪ್ಪು. ಕುಕ್ ಚಪಾತಿ ರೈಸ್, ಒನ್ ಸಬ್ಜಿ ಆ್ಯಂಡ್ ದಾಲ್. ಚಪಾತಿ ನುಪ್ಪು ಬುಕ್ಕ ಒಂಜಿ ಕಜಿಪ್ಪು ಬುಕ್ಕ ದಾಲ್ ಬೇಳೆ ಅಡಿಗೆ ಮನ್ಪೊಡು. ಯು ಕಟ್ ದ ವೆಜಿಟೇಬಲ್ ಡೈಲಿ, ದಿನೋಲ ತರಕಾರಿ ಮೂರೊಡು, ಮೂರ್ನ
ಕಟ್ ಮಾಡೋದಕ್ಕೆ 3 ನ ಕೇಳೋದು. ಎಕ್ಸ್ಪೆಷಲಿ ಫಾರ್ ವೆಜಿಟೇಬಲ್ 3 ನ ವೆಜಿಟೇಬಲ್ 3 ನ ತರಕಾರಿ 3 ನ. ರಿಕ್ವೈರ್ಡ್ ಫಾರ್ ಕುಕ್ಕಿಂಗ್ ದಿನೂಲ ಅಡಿಗೆ ಓಡೋದು ತರಕಾರಿ 3. ಡು ನಾಟ್ ಮೇಕ್ ದಿ ಫುಡ್ ಸ್ಪೈಸಿ ಅಡಿಗೆ ಖಾರ ಮಲ್ಪರ ಬಲ್ಲಿ. ಡು ನಾಟ್ ಮೇಕ್ ಮಲ್ಪರ ಬಲ್ಲಿ ಅಡುಗೆ ಖಾರ ಮಲ್ಪರ ಬಲ್ಲಿ. ದ ಫುಡ್ ಯು ಕುಕ್ಡ್ ವಾಸ್ ಸ್ಪೈಸಿ. ದ ಫುಡ್ ಯು ಕುಕ್ಡ್ ವಾಸ್ ಸ್ಪೈಸಿ. ಈ ಮಲ್ತಿತ್ತಿನ ಅಡುಗೆ ಭಾರಿ ಖಾರ ಇತ್ತಂಡು. ಸ್ಪೈಸಿ ಖಾರ. ಈ ಮಂತಿನ ಅಡಿಗೆ ಖಾರ ಇತ್ತಂಡು. ಮೇಕ್ ದ ಫುಡ್ ಲೆಸ್ ಸ್ಪೈಸಿ ಅಡುಗೆ ಒಂತೆ ಖಾರ ಮಲ್ಪು. ಖಾರ ಒಂತೆ ಕಡಿಮೆ ಮಲ್ಪು. ಅಡುಗೆ ಒಂತೆ ಖಾರ ಕಡಿಮೆ ಮಲ್ಪು. ಮೇಕ್ ಲೆಸ್ ಸ್ಪೈಸಿ ಖಾರ ಒಂತೆ ಕಡಿಮೆ ಮಲ್ಪು. ಫುಡ್ ವಾಸ್ ವೆರಿ ಯಮ್ಮಿ. ಯಮ್ಮಿ ಮೀನ್ಸ್ ಕೊಡಕ್ಕೆನೆ. ಅಡುಗೆ ಎಡ್ಡೆ ಇತ್ತಂಡು. ಅಡುಗೆ ರುಚಿ ಇತ್ತಂಡು. ಅಡುಗೆ ಕೊಡಕ್ಕೆನೆ ಇತ್ತಂಡು. ಯಮ್ಮಿ ಕೊಡಕ್ಕೆನೆ. ಪ್ಲೀಸ್ ಕಮ್ ಅರ್ಲಿ ಟುಮಾರೋ ವರ್ಕ್ ಸ್ಲೋಲಿ. ಎಲ್ಲೆ ಬೇಗ ಬಲ ನಿಧಾನವಾದ ಕೆಲಸ ಮಲ್ಪು. ದಯದೀದು ಎಲ್ಲೆ ಬೇಗ ಬಲ ನಿಧಾನವಾದ ಕೆಲಸ ಮಲ್ಪು. ಪ್ಲೀಸ್ ದಯದೀದು ಕಮ್ ಬಲ ಅರ್ಲಿ ಬೇಗ ಟುಮಾರೋ ಎಲ್ಲೆ ವರ್ಕ್ ಬೇಲೆ ಕೆಲಸ ಸ್ಲೋಲಿ ನಿಧಾನವಾದ. ಬಿ ಕೇರ್ಫುಲ್ ವಿತ್ ಥಿಂಗ್ಸ್ ಜಾಗೃತೆ ತೂವನು. ಜಾಗೃತೆ ಕೇರ್ಫುಲ್. ಮೇಂಟೈನ್ ಕ್ಲೀನ್ನೆಸ್ ಒಂತೆ ಕ್ಲೀನ್ ಆದಿಪ್ಪಡು. ಮೇಂಟೈನ್ ಮನ್ಪು ಕ್ಲೀನ್ ಆದಿಪ್ಪು. ಸ್ವಚ್ಛಡು ಇಪ್ಪು. ಮೇಂಟೈನ್ ಸ್ವಚ್ಛಡು ಇಪ್ಪು. ಸ್ವಚ್ಛ ಕ್ಲೀನ್. ವೈ ಡಿಡ್ಂಟ್ ಯು ಕಮ್ ಯೆಸ್ಟರ್ಡೇ. ಕೋಡೆ ದಾಯೆ ಬತ್ ಜಾ. ಯೆಸ್ಟರ್ಡೇ ಮೀನ್ಸ್ ಕೋಡೆ ದಾಯೆ ಬತ್ ಜಾ. Why didn't you come yesterday? Okay. Next. Okay. Call me if you are not coming. ನಿಕ್ ಬರ್ರಾಯ್ಜಿಂದ ಫೋನು ಮನ್ಪು. ಕಾಲ್ ಮೀ ಇಫ್ ಯು ಆರ್ ನಾಟ್ ಕಮ್ಮಿಂಗ್. ನಿಕ್ ಬರಿಯರೆ ಆಯ್ಜಿಂದ ಒಂಜಿ ವೇಳೆ ನಿಕ್ ಬರ್ರಾಯ್ಜಿಂದ ಫೋನ್ ಮಂತ್ ಪನು. ಡು ನಾಟ್ ಕಮ್ ಟುಮಾರೋ. ಡು ನಾಟ್ ಕಮ್ ಟುಮಾರೋ. ಡು ನಾಟ್ ಕಮ್ ಬರೋರ್ಚಿ. ಟುಮಾರೋ ಎಲ್ಲೆ. ಸೊ ಎಲ್ಲೆ ಬರೋರ್ಚಿ. ಎಲ್ಲೆ ಕೆಲಸಗೂ ಬರೋರ್ಚಿ. ಎಲ್ಲೆ ಈ ರಜೆ ಮಲ್ಪು. ರಜೆ ಮಾಡು ಮಲ್ಪು. ಡಿಸ್ಪೋಸ್ ದ ಥ್ರಾಶ್. ಕಜಾವ್ನು ಡಕ್. ಡಿಸ್ಪೋಸ್ ಡಕ್. ವಿಲ್ ಯು ಕ್ಯಾರಿ ದ ಎಕ್ಸ್ಟ್ರಾ ಫುಡ್. ಈದಲ ಹೆಚ್ಚ ಅಡುಗೆ ಪತೊಂದು ಪೋಪನ. ಫುಡ್ ತಿಂಡಿ ಅಂತ ಹೇಳ್ತಾರೆ, ಅಡುಗೆ ಅಂತ ಹೇಳ್ತಾರೆ. ಈದಲ ತಿಂಡಿ ಪತೊಂದು ಪೋಪನ ಅಥವಾ ಈ ಅಡುಗೆ ಪತೊಂದು ಪೋಪನ. ಐ ಹ್ಯಾವ್ ಸಮ್ ಓಲ್ಡ್ ಕ್ಲೋತ್ ಫಾರ್ ಯು. ಎಂಡವಂತೆ ಪರಾತ್ ಕುಂಟು ಉಂಡು.
ನಿಕ್ ಕೊರಿಯರೆ. ಫಾರ್ ಯು ನಿಕ್. ಓಲ್ಡ್ ಪರಾತ್. ಕ್ಲೋತ್ ಕುಂಟು ಏನಡವಂತೆ ಪರತ್ ಕುಂಟುಂಡು ನಿಕ್ ಕೊರಿಯರೆ. Okay. Will you provide additional help? If I will you work at my require. Friends place. Okay. Will you provide additional help? ನೀಕುಂತ ಜಾಸ್ತಿ ಸಹಾಯ ಮಲ್ಪೊಲ್ಯಾ ಎಂಕ್ ಅಗತ್ಯತ್ತನ. ಇಫ್ ಐ ರಿಕ್ವೈರ್. ವಿಲ್ ಯು ಪ್ರೊವೈಡ್ ಅಡಿಷನಲ್ ಹೆಲ್ಪ್ ಇಫ್ ಐ ರಿಕ್ವೈರ್. ನೀಕುಂತ ಹೆಲ್ಪ್ ಮಲ್ಪೊಲ್ಯಾ. ವಿಲ್ ಯು ವರ್ಕ್ ಎಟ್ ಮೈ ಫ್ರೆಂಡ್ಸ್ ಪ್ಲೇಸ್. ವಿಲ್ ಯು ವರ್ಕ್ ಎಟ್ ಮೈ ಫ್ರೆಂಡ್ಸ್ ಪ್ಲೇಸ್. ಎನ್ನ ದೋಸ್ತಿನ ಇಲ್ಲಲ್ಲ ಕೆಲಸ ಮಲ್ಪೊಲ್ಯಾ. ಪ್ಲೇಸ್ ಜಾಗೆ. ವರ್ಕ್ ಕೆಲಸ. ಎನ್ನ ಜೋಸ್ತಿನ ಜಾಗೆಡ್ಲ ಕೆಲಸ ಮಲ್ಪೊಲ್ಯಾ. ಸೊ ದಿಸ್ ಆರ್ ದ communication with the mail. Okay, just summary. Sweeping ಕಜವಡಿಪುನ. ಆನ್ ಟೈಮ್ ಸಮಯಕ್ಕೆ ಸರಿಯಾದ. ನಿನ್ನ ನಂಬರ್ ದಿತ್ತೋನೆ. ನಿನ್ನ ನಂಬರ್ ಎಂಚಿನ. ನಿನ್ನ ಇಲ್ಲು ಓಲು. ಬೇತೆ ವಾಯಿಲ್ಲಲೆ ಕೆಲಸ ಮಲ್ತೊಂದುಲ್ಲ. ನಿನ್ನ ರೇಟ್ ಜಾಸ್ತಿ. ಯು ಆರ್ ಎಕ್ಸ್ಪೆನ್ಸಿವ್. ಎಂಕಾತ್ ಕೊರ್ರ ಆಪುಜಿ. ಎನ್ನ ಪುದರ್ ಮಮತ. ನಿನ್ನ ಪುದರ್ ಎಂಚಿನ. ಮಾಫಿಂಗ್ ನೆಲವರೆಸನ. ವಾಷಿಂಗ್ ಕಜವ ಅಡಿಪುನ. ವಾಷಿಂಗ್ ಕ್ಲೋತ್ಸ್. ವಾಷಿಂಗ್ ಕ್ಲೋತ್ಸ್ ಕುಂಟು ಅರ್ಧನ. ವಾಷಿಂಗ್ ಯುಟೆನ್ಸಿಲ್ಸ್ ಪಾತ್ರೆ ತೆಕ್ಕುನ. ಫಾರ್ ಕುಕ್ಕಿಂಗ್ ಅಡಿಗೆಗೆ. ಅಡುಗೆ ಮನ್ಪರ. ಈ ಕಜವಡ್ಪರ ಎದ್ದು ತನ್ಬ. ಈ ನೆಲವರಸರ ಎದ್ದು ತನ್ಬ. ಈ ಕುಂಟು ಅರ್ಧರ ಎದ್ದು ತನ್ಬ. ಈ ದಿನೋಲ ಅಡಿಗೆ ಮನ್ಪೊಡು. ಈ ಚಪಾತಿ ನುಪ್ಪು ಕಜಿಪ್ಪು ಮಲ್ಪೊಡು. ಒಂಜಿ ದಾಲ್ ಮನ್ಪೊಡು. ಬೇಳೆ ಸಾರು. ಅಡಿಗೆ ಒಂತೆ ಖಾರ ಕಡಿಮೆ ಮಲ್ಪೊಡು. ಈ ಮಂತನ ಅಡಿಗೆ ಕೋಡೆದ ಅಡಿಗೆ ನಿನ್ನೆ ಮಾಡಿದ ಅಡಿಗೆ ಖಾರ ಇತ್ತಂಡು ಒಂತೆ ಖಾರ ಕಡಿಮೆ ಮಲ್ಪು. ಅಡುಗೆ ಬಾರಿ ಇತ್ತಂಡು. ಅಡುಗೆ ಬಾರಿ ಕೊಡಕ್ಕೆನ ಇತ್ತಂಡು. ಎಲ್ಲೇ ಒಂತೆ ಬೇಗ ಬಲ ನಿಧಾನವಾದ ಕೆಲಸ ಮನ್ಪು. ಪಾತ್ರೆಲ ಪೂರ ಜಾಗೃತಿ ತೂವನು. ಸ್ವಚ್ಛತೆ ತೂವನು. ಸ್ವಚ್ಛತೆ ಕಾಪಾಡಲ. ಈ ಕೋಡೆ ದಾಯೆ ಬೈದು ಜಾ. ಒಂಜಿ ವೇಳೆ ಬರ್ರಾಯ್ಜಿಂಡ ಫೋನ್ ಮನ್ಪು. ಎಲ್ಲೆ ಬರೋರ್ಚಿ. ಕಜವನು ಡಕ್. ಇದೆಲ್ಲ ಹೆಚ್ಚ ಅಡಿಗೆ ಪತೊಂದು ಪೋಪನ. ಏನಡಂತೆ ಪರಾತ್ ಕುಂಟು ಉಂಡು ನಿಕ್ ಕೊರಿಯರೆ. ಒಂತೆ ಜಾಸ್ತಿ ಹೆಲ್ಪ್ ಮನ್ಪೊಲ್ಯಾ ಎಂಕ್ ಅಗತ್ಯಪುನಗ. ಎನ್ನ ದೋಸ್ತನಿಲ್ಲಲೆ ದೋಸ್ತನ ಜಾಗೆಡ್ಲ ಕೆಲಸ ಮಲ್ಪೊಲ್ಯಾ. ಓಕೆ, just go to my YouTube channel and subscribe, like the videos. Okay, thank you.